ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ತುಲಿ ಮುಲ್ಪ ಪ್ರಕೃತಿದ ಸೌಂದರ್ಯನ ತೂದು ಒಂಜಿ ವೀಡಿಯೋ ಮನ್ಪುಗಂದು ವೀಡಿಯೋ ಅಂತೊಂದುಲ್ಲೆ ಮಸ್ತ್ ಖುಷಿ ಆಪ ಮುಲ್ಪ ಕುಲ್ದು ತೂನಾಗ ನಿಕ್ಲ ತೂವೊಂದು ಇಪ್ಪರು ಏನು ಬುಲ್ಪ ಬುಲ್ಪಗೆ ವೀಡಿಯೋ ಮಂತದೆ ಅಂಚೆನೆ ಮುಲ್ಪ ಅಕ್ಕನಕ್ಲು ಪೂರ ಕುಲೊಂದೇರು ಅಕ್ಲಿಗೆ ದಾದ ಮರ ಪ್ರಪಾತೆರ ಒಂದು ಉಳ್ಳೇರು ಬೊಕ್ಕ ಇಂಕುಲನ ಚಾಯ ಬ್ರಹ್ಮನ್ ಪರೆ ರೆಡಿ ಅವನುಲ್ಲ ಇಂಕುಲು ಪದಿಂಗಿ ಬಿಯ್ಯ ರೆಡಿ ಇತ್ತ ఒక కోడద సారు వండిస్తున్నారు బెచ్చంకుడు ఇట్ట నొప్పులు బెచ్చని ఇటు పాడు ఏ నీకు ముచ్చాలి ముచ్చాలో వండుకి పిజ్జిన వెయ్యండి గంట సుమారు అండి ఇప్పుడు అర్థం ಹೊಸ ಇಲ್ಲ ನನಗೆ ಕ್ಲೀನ್ ಅನ್ಪರೇನೆ ಸುಮಾರು ಉಂಟು ಎಂಗ್ಲ ಪದಿಂಗಿ ರೆಡಿ ಅವನುಂಡು ಎಂಗ್ಲ ಸ್ಪೆಷಲ್ ಪದಿಂಗಿ ದಯವಂಡ ಪಾತ್ರ ಹೊರ ಗೊಂತಿದ್ದ ಅವಡತ್ರೆ ಎಂಗ್ಲ ಅಡಿಗೆದ ಬೆಟ್ರಂದಿ ವಿಡಿಯೋ ಉಂಟದೆ ಎನ್ನ ಕುಜಾಲ ಒಂದು ಸ್ಟೈಲ್ ಕಟ್ಟಿಯದ ಅವು ಎಂಕಲ ಗುಂಗುರು ಕುಜಾಲ ಅದು ಗೊತ್ತೇ ಆಪುಜು ಆ ಸ್ಟೈಲ್ ಅಂಚ ಅಕ್ಕನಕ್ಕಳು ಅಡಿಗೆ ಕೊಂಡೇರು ಬಟಾಟೆ ನುರುಗಿಯ ಕಜಿಪುಗೆ ಅಂಚ ಬದುಲ ನೀನು ಕೋಲೆ ಚಿಕ್ಕಮ್ಮಂದು ಅಲ್ಲಿ ಕುಜಾಲ ಬಿಕ್ಕಲಾದ್ರು ಕುಲ್ದಲ್ಲ ನೀರೇ ಬರ ಇಕ್ಕ ಬಂದ್ಕುನೆ ಪೂರ ವ್ಯವಸ್ಥೆ ಆತಜಿ ಪೂರ ಆದವಡತ್ರಿ ಪೂರ ಅಂತ ಇತ್ತೆ ಸದ್ಯವು ಬತ್ತನ ಆತ್ರಿ ಚಾಯ ಬರಿಯರೆ ಒಣಸದ್ದು ಪಾಠ ಆಗೋದೊಂದಿಲ್ಲ ಅಕ್ಕ 90 ಬರ್ದಿರ್ಲಿ ಯಾಲ 90 ಬರ್ದನ್ನೆ ಎಂಕಲ ಹಾಲ್ದದೆ ಮಲ್ಲ ಉಂಟು ಎಂಕಲ ಹಾಲ್ ಇತಿ ಮಲ್ಲ ಉಂಟು ದೋಸೆ ಅಂತ ಅಲ್ಪ ದೋಸೆ ಮೀನು ಕಾತೊಂದುಲ್ಲೇರು ಮೀನು ತೋಜಿ ಚಾಮಿನ ಪೂರ ದಿತ್ತಿರಂದು ಇಂಕ್ಲು ತುಂಬ ದಿಪ್ಪುಜಿ ಮೀನು ಪೂರ ಸಾಮಾನದ ಗುಜಿರಿ ಆತ ಇಲ್ಲಿ ಮೀನು ಸಜ್ಜಿ ಅನ್ಪುಣದೇ ಪರಿ ಇರ್ಲೈಕ್ ಜಾಂಡಂಚೆ ಇತ್ತೇವೆ ಅಂತಂದ್ರೆ ಸುಮಾರು ಮೀನು ತೆತ್ತೇರ ಅಕ್ಕ ಕಜಿಪು ಆತನ ಬೆಚ್ಚ ಬೆಚ್ಚ ಮರ ಕೈ ಕುಂಕು ಬಂಗುಡೆ ಸರಿ ಒಣಸು ಪುಳಿಯ ಒಣಸು ಇಕ್ಕೆ ಬರ್ತದೆ ಒಂದು ರೆಡಿ ಮಂತೊಂದಿಲ್ಲ ರೊಟ್ಟಿಗೆ ರೊಟ್ಟಿ ಮಂತಾರೆ ಕಡೆದಾಂಡು ನಾನು ಕೋರಿ ಪುರ ಸಜ್ಜಿ ಮಂತೊಂದಿಲ್ಲ ನನ್ನ ಹಸ್ಬೆಂಡ್ ಮೈತನೆ ಪುರ ಕೋರಿ ಬೊಕ್ಕ ಪೂರ ಫುಲ್ಲು ನೆಲ ಒರೆಸದ ಫುಲ್ಲು ಕ್ಲೀನ್ ಆಂಡ್ ಇಲ್ಲ ಸೆಟ್ ಮಾಡ್ತಾನೆ ಪೂರ ಅಂಚಿಗಿಂಚಿಗಿದು ಇದು ಮೂಲು ಕತ್ತಲೆ ಕರೆಂಟ್ ಲೈಟ್ ಬಾರ್ದಜಿ ಕರೆಂಟ್ ಬರ್ತನದೆ ಆಯ್ತು ಕರೆಂಟ್ ಲೈಟ್ ಬಾರ್ದಾಯ್ಕ ಸೂಪರ್ ದೋಷಿ ರಾತ್ರಿ ಎಲ್ಲಿ ಒಂಜಿ ಪಾರ್ಟಿ ತಿದ್ದಿತ್ತೇರು ಬಾವಿ ಪಂಡ ಬೇಲೆ ಪ್ರಮಂತನಾಗ್ಲಿ ಒಂಜಿ ಎಲ್ಲಿ ಎಡು ಗಮ್ಮತ್ತು ಮಲ್ಪುಗಂದು ಅಂಚ ಮುಲ್ಪ ಪೂರ ಕೋರಿಗೆ ಎಂಕುಲು ರೆಡಿ ಮಂತೊಂದುಲ್ಲ ನೀರುಳ್ಳಿ ಮುಂಚಿ ಟೊಮೆಟೊ ಇಂದೊಂದು ಪೂರ ಕಟ್ ಮಂತೊಂದುಲ್ಲ ಅಂಚ ಕಜಿಪು ಹಸ್ಬೆಂಡೇ ಮಂತೇರು ಮುಲ್ಪ ಬೊಕ್ಕ ಒಂಜಿ ಬಗ್ಗೆ ಅಕ್ಕ ಮಂತೇರು ಅಂಚನೆ ಫುಲ್ಲು ಶಾಮಿನದಕ್ಲು ಪೂರ ದೆತ್ತಿನೊಡ್ದೊಕ್ಕ ದಾಲ ಇಜ್ಜಂಡ ಇಕ್ಕೋಸ್ಕರ ನೆಟ್ಟು ಪೊಸತ್ ಕೊನತ್ತೇರು ಜಾಲಗ ಪಾಡಿಯರೆ ಅಂದು
ಈ ಜನ ಫುಲ್ಲು ಕಾರ್ಗೆ ಮಣ್ಣು ಹೊತ್ತು ಮಾಡದು ನೆಟ್ಟುಕೊಂತಾರೆ ಅಂಚೆನೆ ಯಾನು ಎಷ್ಟು ಮುಲ್ಪ ರೊಟ್ಟಿ ಮನ್ಪರನೆ ಕುಳ್ಳಿಯೇ ಸೂತ ಕೈತಲ್ಲಿ ಬೇಯ್ತದೇ ಪೋಂದಿತ್ತುಂಡು ಯಾನು ಕುಳ್ಳಿ ನೆಡ್ದಾರ ಅಂಚ ಎನ್ನ ಮಗೆ ಬಂಡೆ ಏನು ವೀಡಿಯೋ ಅನ್ಪಮ್ಮ ಇರು ರೊಟ್ಟಿ ಅನ್ಪಣ್ಣ ಇಂಕ ಬಲೌದ ರೊಟ್ಟಿ ಬಂಡ ಮಸ್ತ್ ಇಷ್ಟ ಸುಮಾರು ಒಂಜಿ ರೊಟ್ಟಿ ಮಂತದೆ ಎಂಕುಲು ಪಂಡ ಪಿದೇರ್ದ ರೊಟ್ಟಿ ಎಂಕುಲು ಮತ್ತೆ ಐಜಿ ಸುಮಾರು ಮಸ್ತ್ ಮಂತದ ಸಟ್ಟ ಅಂದ್ರೆ ವಾ ರೊಟ್ಟಿ ಮನ್ಪರ ಬರಲ್ಲಪ್ಪ ಪಿದೇರ್ದ ಪೂರ ರೊಟ್ಟಿ ಕೊನಪುನ ಬೋಡ್ಚಿ ಬಂಡೇರು ಬಾವಿ ಅಂಚ ಮುಲ್ಪನೆ ಮಲ್ತೆ ಎಂಕ್ಲು ಅಂಚನೆ ಮುಲ್ಪ ಎನ್ನ ಹಸ್ಬೆಂಡ್ ಕೋರಿ ಕಜ್ಪು ಮನ್ಪುನ ಇಟ್ಟು ಬಾರಿ ಬಿಸಿ ಆದಿತ್ತಿರು ಅಂಚ ಕೋರಿ ಕಜ್ಪು ಮಲ್ತು ಒಂದು ಉಳ್ಳೇರು ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ವೀಡಿಯೋ ದೆತ್ತೊಂದುಲ್ಲೆ ಮಾತೆ ಅನ್ನಲ್ಲ ಏನು ರೊಟ್ಟಿ ಅಂತಂತ ಅಂಚ ಆಯನೆ ವೀಡಿಯೋ ದೆತ್ತೆ ಅಂಚ ಓಕೆ ರೊಟ್ಟಿ ಮಂತೊಂದುಲ್ಲೆ ರೊಟ್ಟಿದ ಅವತರದುಲ್ಲೆ ಮೋನೆ ಪೂರ ಬೇಕತ್ತು ಚಂಡಿ ರೊಟ್ಟಿ ರೊಟ್ಟಿ ದಿಕ್ಕೆಳ್ದು ರೊಟ್ಟಿ balauda roti mantondulle spoon ondia yan korattaji bogariya suran hai alpura meedu kuldal manpande bonda gettiyal chur bonda kettu koriyal idayta man ikasu battene